ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್ ಇನಿ ಯಾನ ಲೈವ್ ಬೇಗ ಬೇಗ ಬತ್ತೆ ತೂಕ ಬೇಗ ಬತ್ತಂಡ ಎಂಚ ಲೈವ್ ಎಂಚ ರೆಸ್ಪಾನ್ಸ್ ಸಿಕ್ಕೊಂಡು ಪನ್ಪನಗೋಸ್ಕರ ಲೈವ್ಗೆ ಬೇಗ ಬತ್ತೆ ಇನಿ ಮೆಲ್ಲಡು ರಡ್ಡು ಸುಗಂಧಿ ಆತನ ರಡ್ಡು ಸುಗಂಧಿ ಮುಜಿ ನಾಲ್ ಸುಗಂಧಿ ಆತನ ತುಕ ಕೊಯ್ಕ Yes. You could. ಮುಲ್ಲಿಡ ಓಕೆ ಇವನೇನು ಉಲೈದಿಕ್ಕ ದೇವರಿಗಿತ್ತ ಎಂಗ್ಲಿ ದಿಯರ್ ಹಾಕಿ ಅಂಚ ಅಮ್ಮ ಅಂಡೇರು ಯಾನೇ ದೀಪ ಉಲೈದಿಲ್ಲ ಓಕೆ ಉಲೈದಿಯ ಇದು ಯಾನಿ ಕ್ಲೀನ್ ಟ್ಯಾರಸ್ಗೆಲ್ಲ ಸೊಂಪೊಪ್ಪೆ ಬಲೆ ಟ್ಯಾರಸ್ಗೆ ಪೋಯಿ ನಮ್ಮ ಅಲ್ಪದ ವ್ಯೂ ಅಲ್ಪದ ನಿಕ್ಲಿಗೆ ಬಾಕಿ ಮಾರ್ಕಂಡ ತೂಕ ತೋಷ್ಪಾವೆ ಬಳಿ ಬಳಿ ಬಲಿ ಬಲಿ ದಾದಾ ಈ ನಮ್ಮನೆದು ಪಂಡಕ್ಕೆ ಪೋಡಿದು ತುಲೆ ನಮ್ಮಂತುಲೆ ಮುಲ್ಪ ಪೋಡಿ వచ్చి ಆರು ತರಿಕ್ ದಾದನ ಪಾಡೊಂದಿಲ್ಲೇರು ದಾದ ದಾದ ಮಾತ ಪಾಡ್ದಾರ ಪಲ್ಲಿ ದಾಳಿಂಬೆದ ಓಡು ಬೊಕ್ಕ ಎಲ್ಲಿಕಾಯ್ದ ಪುಡಿ ಬೊಕ್ಕ ಕರಿಮೆಣಸು ಬಂಡ ಕರಿಮೆಣಸತ್ತು ಕಾಲ ಜೀರಿಗೆ ಕಪ್ಪು ಜೀರಿಗೆ ಬಂಡ ಕಾಲ ಜೀರಿಗೆ ಪಾಡ್ದು ಸಾರದೆಣ್ಣೆ ಪಾಡ್ದು ದಾಳಿಂಬೆ ಅವನು ಪೊಡಿ ಮಲ್ಪು ಸುರು ಸೋಕುಡು ಪುತ್ತು ಪೋಡು ಫ್ರೈ ಮಾಡ್ಪೋಡು ಸುಕ್ಕ ಪೊತ್ತು ದಾಯ್ಬೇಕ ತಾರದೆಣ್ಣೆ ಆಡು ದಾಸಿನ ಎಣ್ಣೆ ಆಡು ಆಡ್ದು ಸೋಕುಡು ಪೀಸೋಡು ಪೊಡಿ ಮಾತ್ರ ಎಣ್ಣೆ ದಿಂಚ ಕಲಡೋಡು ಕಲಡಾದು ಬೊಕ್ಕ ಒಂದು ಸೋಕು ಪುಡಿ ಹಾಕಿದೆ ಪುಡಿ ಆಯ್ಬೊಕ್ಕ ಚೌಲಿ ಹಾಕ ನೀನು ಪಾಡು ನಮ್ಮ ಕಪ್ಪ ಹಾಕೊಂಡು ಬಂದ್ಪೇರು ಅತಿ ಅವು 5 ಇಕ್ಕ ನಮ್ಮ ಒಂದು ಮ್ಯಾಚಿರ ಕಪ್ಪ ಹಾಪುಣ ತೂಕ ಕಪ್ಪ ಹಾಪುಣ ತೂಕ ಫಸ್ಟ್ ಟ್ರೈ ಮಾಡ್ಕೊಂಡು ಆ ರೀತಿ ಮಲ್ಲ ಒಂದು ಟ್ರೈ ಮಂತೊಂದುಲ್ಲೇರು ಪರೀಕ್ಷೆ ಮಂತೊಂದುಲ್ಲೇರು ಆಂಡ ಒಕ್ಕ ನಿಕ್ಲಿಗೆ ಪೂರ ಪಾಡ್ಲಿ ಸಕ್ಸಸ್ ಆಂಡ ನಿಕ್ಲಿಗ್ಲ ಒಕ್ಕ ಪಾಡೋಲಿ ನೆಕ್ಸ್ಟ್ ಹ್ಞೂ ಓಕೆ ಅಮ್ಮ ಫುಲ್ ತರಿಕು ಪಾಡ್ದು ಕುಲೆ ತಲ್ಕ ತೋಜನಿಲ್ಲೇರ ನಿಕ್ಲಿ ರೋಡು ರೋಡು ಈ ಸೈಡ್ ತರಿ ಕಲರ್ ವಾಡೋದಿಲ್ಲ ಕಲರ್ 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 ಅರ್ನನೆ ಪ್ರಾಡಕ್ಟ್ ನೆಕ್ಸ್ಟ್ ಅವು ಸಕ್ಸಸ್ ಆ್ಯಂಡ್ ಅಬ್ಬ ಕೈಕ್ಕೆ ಒಂಜಿ ಮಲ್ಲ ಎಂಕುಲು ಬಿಸ್ನೆಸ್ ಮನ್ಪುಗ ಬಿಸ್ನೆಸ್ ಮಲ್ಪು ದಾಳಿಂಬೆದ ತಿನ್ನರಪ್ಪ ದಾಳಿಂಬೆ ತಿನ್ಪಿನ್ ಚೋಲಿ ನೆಕ್ ಪಾಡ್ದೆ ಮಿಕ್ಸ್ ಮಾಡಿ ಮಿಕ್ಸ್ ಪೊಡಿ ಮಾಡ್ತದೆ ತೂಕ ಒಂಜಿ ಗಂಟೆ ಬಿಡೋಡು ಓಯನ್ ಒಂದು ಪಾಡ್ದು 1 ಗಂಟೆ ಬಿಡು ಅಲ್ಲಿ ಕುಜಾನ 1 ಗಂಟೆ ದಿವೋಡು ಮನುಷ್ಯನೇ ಪನೊಂದುಲ್ಲೇರು ಹಾಯ್ ಅಮ್ಮ ಕುಜಲ್ಗೆ ಡೈ ಪಾಡುನ ಡೈ ಪಾಡ್ನು ಅರ್ನನೆ ಒಂಜಿ ಡೈ ಒಂದು ಸಾಧನ ಒಂಜಿ ತಯಾರು ಮಂತದೇರು ಆರೆ ಹೋಮ್ ಮೇಡ್ ಅವೇನು ಪಾಡೊಂದುಲ್ಲೇರು ನೆಕ್ಸ್ಟ್ ನಿಕ್ಲೆಗ್ ಸಕ್ಸಸ್ ಆಂಡ ರಿವ್ಯೂ ಕೊರ್ಪ ಎಂಕದಲ್ಲ ಸಕ್ಸಸ್ ಆಪ್ಲಕ್ಕ ತೋಜ್ಜಿ ಅರ್ನನೆ ಹೋಮ್ ಮೇಡ್ ಪೂರ ಮಂದಿರ ಎಂಕದ ಅದನ್ನ ಸಕ್ಸಸ್ ಆವಂದು ಬೊಕ್ಕ ಗೊತ್ತು ತುಕ ಪ್ರಕ್ಷ ಹಾಯ್ ಅಕ್ಕ ಹಾಯ್ ಪಕ್ಷ ಪಾಡೊಂದಿಲ್ಲ ಇರ್ತಾರೆ ತುಕ ನೆಕ್ಸ್ಟ್ ಯಾನಿಕ್ಲೆ ಪಂಪೆ ಏನ ಮಾತ ಪಾಡ್ಯಾರು ದಾಳಿಂಬೆದ ಚೋಲಿ ಬೊಕ್ಕ
ನೆಲ್ಲಿಕಾಯಿ ಕಟ್ಟು ನೆಲ್ಲಿಕಾಯಿ ಕಟ್ಟು ಮಂತದ್ದು ನೆಲ್ಲಿಕಾಯಿ ಪೊಡಿ ಲಾಪುಂಡು ಪೊಡಿ ಇತ್ತನ ಪೊಡಿ ಜಿಂಡ ನೆಲ್ಲಿಕಾಯಿ ತುಂಡು ಮಾಡ್ತದೆ ತುಂಡು ಮಂತದ್ದು ನೆಲ್ಲಿಕಾಯಿ ದಪ್ಪು ಅವೇನು ಪಾಡೋಡು ಸುಕ್ಕ ಪೊಪ್ಪುಡು ಸುಕ್ಕ ಬೊಪ್ಪದು ಡ್ರೈ ಆರೆ ಬಿಡೋಡು ಬೊಕ್ಕ ಬೊಕ್ಕ ಚೌಲೆ ಅದು ಎಣ್ಣೆ ಇಟ್ಟು ಬೊಪ್ಪುಡು ಫಸ್ಟು ಎಣ್ಣೆ ಪಾಡೋಡು ಖಾರದ ಎಣ್ಣೆ ಬೊಕ್ಕ ಒಂದಾಗಿ ಬೊಕ್ಕ ಬೊಕ್ಕ ಸೋಕುಡು ಪೀಸೋಡು ಪೊಡಿ ಅವಳು ಪೊಡಿ ಆಗಿ ಬೊಕ್ಕ ಪಾಡೋಡು ದಾಳಿಂಬೆದ ಚೋಲಿ ನೆಲ್ಲಿಕಾಯಿದ ಚೋಲಿ ಬೊಕ್ಕ ನೆಲ್ಲಿಕಾಯಿ ಪೊಡಿ ಲಾಪುದು ಪೊಡಿ ಬೊಕ್ಕ ಪೊಡಿ ಕಪ್ಪು ಜೀರಿಗೆ ಒಂದೇನು ಮಾತಾ ಪಾಡ್ ಮಿಕ್ಸ್ ಮಂತ್ ಮೂಜಿ ಬಗೆ ಮೂಜೆನಾ ತುಕ್ಕ ಅವು ಪಾಂಡ ತರಿಟ್ಟು ತರೆತ ಬೊಲ್ದು ಕುಚ್ಚಲ್ ಕಪ್ಪ ಹಾಪುಂಡು ಪಂಡೀರ ಅಮ್ಮ ಅಂಚ ಆರ್ಲ ಇತ್ತ ಒಂಜಿ ಟ್ರೈ ಮಾಡ್ತೀನಿ ನೆಕ್ಸ್ಟ್ ಕಪ್ಪ ಅಂಡ ನಿಕ್ಲಿಗೆ ಬತ್ತದ ರಿವ್ಯೂ ಕೊಡ್ಪೇರ ಆರೆ ಇದು ಚೂರು ಎಷ್ಟು ಬೊಲ್ದುತ್ತಿದೆ ಚೂರು ತೂಕ ಗೊತ್ತಾಗ ಒಂದು ತೋಜುಂಡು ಕಪ್ಪ ಹಾಪುಲಕ ತೋಜುಂಡು ಓಕೆ ಗೈಸ್ ತುಯರತ್ತ ಇತ್ತ ನಿಕ್ಲೆಗ್ ಮಿತ್ತ ಟ್ಯಾರಿಸ್ಗಲೆ ಸೊಂಪೊಪ್ಪೆ ಬಲೆ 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 ನಮ್ಮ ಪಿದಾಯ್ದ ವ್ಯೂ ಬಾರಿ ಸೋಕೊಂಡು ಎನ್ನ ಸಲೂನಿಗೂ ಕಡಪುಡ್ಲೆ ಸೇಲ್ ಮನ್ಪೆ ಓ ಅಂದೆ ಇರ್ನ ಸಲೂನ್ ಉಂಡ ಅವ ಕಡಪುಡ್ಗ ಫಸ್ಟ್ ಸಕ್ಸಸ್ ಆಂಡ ಇರ್ನ ಸಲೂನ್ಗೆ ಫಸ್ಟ್ದ ಪ್ರಾಡಕ್ಟ್ ಏನು ಸೇಲ್ ಮನ್ಪು ಇಂಕಲ್ಲ ಮಿತ್ತದ ವ್ಯೂ ಬಾರಿ ಸೋಕು ಇನ್ನೊಂಚೂರು ಬೇಗ ಬರ್ಕ ಅಂದು ಬರ್ತೀನಿ ನಾನು ಲೈವಾಗ ಏಪಲ್ಲ 7:30ಗೆ ಬರ್ತದೆ ಏರ್ ಮತ್ತು ಹೊಸ ವ್ಯೂವರ್ಸ್ ಆದಿತ್ತರಣ ಬೇಗ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚನೆ ನಮ್ಮ ಇನ್ನಿತ ಈ ಲೈವ್ ನಮ್ಮ ಪಾತೇರ್ಗ ಐನಾತ್ ನಿಕುಲೇನಡ ಕ್ವಶನ್ ಕೇನ್ನವಳು ಇಂಚನೆ ನಮ್ಮ ಪಾತೇರೊಂದಿಪ್ಪೊಲಿ ಸೊ ತುಕ ಇನ್ನಿತ ಲೈವ್ ಎಂಚ ಪೋಪುಂಡು ಬಂದೆ ಮನೀಶ್ ಬ್ರೋ ಇರ್ನದಾದೆ ಸೆಲೂನ್ ಉಂಡೆ ನಿಜಾನಾ ಹಾಯ್ ಮಾತಪ್ಪ ಹೊಸ ವ್ಯೂವರ್ಸ್ಗೆ ಹಾಯ್ ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಹಾಯ್ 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 ಹೇಗಿದ್ದೀರಾ ಲೈವಿಗೆ ಬಂದು ಮಾತಾಡಿ ಮಾತಾ ಬರೀತಿಲ್ಲದ ಆಂಟಿ ನಕುಲ್ ಮಾತಾ ಬತ್ತೇರು ಬೇಲೆ ಹಿಡ್ದು ಹಾಯ್ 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 ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೈ ಆಯ್ನಾತ್ ಬೇಗ ನನ್ನ ಬರ್ಸ ಪೋಪುಂಡು ಇನಿ ಬರ್ಸನೇ ಇಚ್ಚಿ ಅಂದು ಯಾನವ್ವೆ ಕಾಡೆಲ್ಲ ಪನೊಂದಿತ್ತೆ ನಮ್ಮ ಲೈವುಡು ಏತು ಬರ್ಸ ಮುಗಿಯುಜಿ ಪನೊಂದಿತ್ತೆ ಅಲ್ಲ ಅಜ ಬರ್ಸನೆ ಮುಗಿದು ನಿಂತೆ ಎಡ್ಡ ಹಂಡೆ ಒಂಜಿ ಲೆಕ್ಕಡು ಬರ್ಸ ಸಾಕಾದು ಪೋಂಡು ಪೊಗದಾದೆ ನನಗೆ ಏತು ಮುಟ್ಟ ಬರ್ಸ ಯಾವ ಬರ್ಸದ
ಬೊಡಿಂದು ಮಾತಿರಿಗ್ಲ ಪೊಯ್ಸಲ ಅಂಡ ಬರ್ಸ ಕಮ್ಮಿ ಇತ್ತು ಈ ಸಲ ಯಾವ ಒಂದು ಅನಿಸುಂಡು. ರವೀಂದ್ರ ಹಾಯ್ ಹಾಯ್ ರವೀಂದ್ರ ಭಾವನ ಎಂಚೊಲ್ಲದು ಅಂಡೆ ಬೇಲೆ ಚೂರು ಒಂಜಿ ಕಾಲ್ ಬರ್ತೇನೆ. ಊರು ಈರ್ನ ಓಕೆ ಯಾನಿನ್ ಏನು ಗುರ್ತದಾರೆಂದ ಎನ್ನ ಊರು ಕೈಕಂಬೈ ಈರ್ನ ಕೈಕಂಬ ಪಂಡ ಗೊತ್ತಾಂಡ ನಿಕ್ಲಿಗೆ ಗುರುಪುರ ಕೈಕಂಬ ಅಲ್ಪ ಫೈನ್ ಈರೆಂಚೊಲ್ಲರು ಯಾನ್ ಸೌಖ್ಯ. ಹೊಸ ವ್ಯೂವರ್ಸ್ ಆದಿತ್ತರಣ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಂಚನೆ ಇನ್ನೊಂದು ಎಲ್ಲೋ ಯೂಟ್ಯೂಬ್ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ರವೀಂದ್ರ ಉಡುಪಿ ಕಟ್ಪಾಡಿಯ ಎಂಕ್ ರವೀಂದ್ರ ಪನ್ಪುನ ಒಂಜಿ ಎನ್ನ ಬಾವೆ ಉಳ್ಳೇರು ಯಾನ್ ಆರ ಅಂದಿಂದ ಎಂಚೊಲ್ಲರು ಕೇಂಡ ಏರೊಂದು ಗೊತ್ತಾಯ್ತು. ಗೊತ್ತಾಂಡು ಹೆಬ್ರಿ ಗೊತ್ತುಂಡ ಹಾಂ ಹೆಬ್ರಿ ಗೊತ್ತುಂಡಿಯೇ ಮನೀಶ್ ಬ್ರೋ. ಗಟ್ಟದಂಚಿ ಬರ್ಸ ಪೋಂಡಿ ಅಂದೆ ಮುಲ್ಪೈತ ಬರ್ಸ ಕಮ್ಮಿ ಆನಾಗ ಅಂಚಿ ಬರ್ಸ ಜಾಸ್ತಿ ಆಪುಂಡು ಅವು ಅಂಚನೆ ಆಂಡ ಉಂಡತೆ ಇತ್ತು ಒಂತ ರಿಲ್ಯಾಕ್ಸ್ ಫೀಲ್ ಆಪುಂಡು ದಯಪಲ್ಲೆಗೆ ಬರ್ಸದ ಚಿರಿ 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 ಕಾಂಡಿ ಪತಿನ ಬೈಯ ಮುಟ್ಟ ಕೇಂಗೆ ಸಾಕಾಂಡು ಇತ್ತ ಬೈಯಾಡು ಅಂತ ಖುಷಿ ಆಪುಂಡು ಬೈಯ ಅಂದತ್ತ ಮಧ್ಯಾಹ್ನ ಪೊಡ್ತು ಮಾತ. ರವೀಂದ್ರ ಅಲ್ಪನಿ ಓಕೆ ಇರ್ನ ಇಲ್ಲ ಹೆಬ್ರಿಡೆ ಹಾಂ ಹಾಂ ಹೆಬ್ರಿ ಪ್ಲೇಸ್ಗೆ ಇಂದೆ ಬಟ್ ಯಾನ್ ಅಂಚಿ ಪೋತುಚಿ ಲೈಫ್ ಉಡುವರ ಪೋಡು ಅಂಚಿ ಮಾತ ತುಕ. ಕೈಕಂಬ ಗೊತ್ತಾಂಡಿ ಇರೆ ಗೊತ್ತಾಂಡ ಓಕೆ ಕೈಕಂಬ ಗುರುಪುರ ಕೈಕಂಬ. ನಿಕ್ಲಿಗೆ ಮೊಸರು ಕುಡಿಕೆದ ವೀಡಿಯೋ ತೂಯರತ ತೂತು ಚರಂಡ ಪೋದು ತೂಲೆ ಅಲ್ತ ವ್ಯೂ ತೊಚ್ಪಾವೆ ನಿಕ್ಲಿಗೆ ಮಾತ ಗಿಚ್ಚಿದೇರು ಒಂತ ಕೆಲ ಒಂತ ಒರಿದಂಡು ಅವಿನ ತೊಚ್ಪಾವೆ ತುಲೆ. ಯಾ ಬ್ಯಾಕ್ ಕವರ್ದಾನೆ ವರ್ಕ ಒಂದಿಚ್ಚಿ ಬ್ಯಾಕ್ ಕ್ಯಾಮರಾ ಓಕೆ ನೆ ಮುಲ್ಪ ತೋಜುಂಡ ಅಂದೆ ಮುಂದು ಮೊಸರು ಕುಡಿಕೆದಾನಿ ನೆಟೆಮ್ ಪೂರ ಮಡ್ಕೆ ಕಟ್ಟಿದಿತ್ತೇರು ಕರ ಕಟ್ಟಿದಿತ್ತೇರು ಅವಿನ ಮಾತ ಪುಡಾತದೇರು ಆಯ್ತಾ ಕಂಬ ನಾನೆಲ್ಲ ಒರಿದು ನಾನು ಅವಿಂದ ಇಪ್ಪೇರು ಸದ್ಯಕ್ಕೆ ಅಲ್ಪ ಆಮೆಟ್ಟು ಸ್ಟೇಜ್ ಇತ್ತುಂಡು ಓಮೆಟ್ಟು ಬಂಡ ಹಿಂದೆ ಮುಲ್ಪ ಸ್ಟೇಜ್ ಇತ್ತಂಡು ಇತ್ತೆ ಖಾಲಿ ಆಯ್ತು ನಾವು ಅವದೇ ಇದೇರು ಪೂರ. ರವೀಂದ್ರ ಕಾರ್ಕಳದ್ದು 30 ಕಿಲೋಮೀಟರ್ ಆಪುಂಡು ಅಂದೆ ಓಕೆ ದ್ವಿತಿ ಮುಲ್ಪ ದ್ವಿತಿ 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 ಪಂಡ ಏರೊಂದು ಗೊತ್ತಾಂಡ ನಿಕ್ಲಿಕ್ಕೆ ಎನ್ನ ಯೂಟ್ಯೂಬ್ ಬಿಡು ಮಾತ ಬರ್ಪಲೆ ಬಾಲೆ ಹಾಲು ಗೊಬ್ಬರ ಹೋಯ್ನ ಅಂದ ಜೋಕಲ ಲೈಫ್ ಎಡ್ಡತೆ ಪಂಡ ನಮ್ಮ ಇಲ್ಲಿಪ್ಪನಾಗದ ಲೈಫ್ ನಮಕ್ ಲೈಕ್ ಗೊಬ್ಬುನ ಮುಂಡ ಬೆತ್ತ ದಾಲ ಗೊತ್ತುಚಿ ಅಂಚಿನ ಲೈಫ್. ರವೀಂದ್ರ ಈರ್ನ ನೇಮ್ ಎನ್ನ ನೇಮ್ ಅಶ್ಮಿತಾ ಬಂದೆ ಏಪಲ 7:30ಗೆ ನಾನು ಲೈವ್ಗೆ ಬರ್ತೀನಿ ಬಟ್ ಹಿಂಗೆ 7:30ಗೆ ಲೈವ್ಗೆ ಬರ್ತದೆ ಆದನ ಆತೊಂದು ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂತು ಜೊತೆ ಐಕೋಸ್ಕರ ಕೋಡೆನೆ ಪಂಡೆ ಒಂಚೂರು ಪಗೇಳು ಬರ್ಪೆ ತುಕ್ಕದ ಆದ ಈನ ಮಂತೊಂದಿಪ್ಪುನು ಯಾನೊಂಜಿ ಲೆಕ್ಚರಿ ಟೀಚಿಂಗ್ ಫೀಲ್ಡ್ ಉಲ್ಲೆ ಒಲ್ಪ ಪಂಡ ಕುಡ್ಲಡ್
ಕಾಲೇಜ್ ಬಟ್ ಕಾಲೇಜ್ ಒಂದು ಯಾನು ಇತೊರ್ತು ಪಂತಿಸಿ ದಯಪಂಡ ಅವು ಅಂಚಿನ ಟೈಮ್ ಬಂದಾಗ ಪನ್ಕಾಂದು ಕಾಲೇಜ್ ನೇಮ್ ಬೊಕೊಂಜಿದಾದ ಪಂಡ ಪನ್ಪುನ ಸರಿ ಹತ್ತಂದು ಹೆಂಗೆ ತೋಜುಂಡು ಕೆಲವೊಂಜಿ ಕಾಲೇಜ್ ಪಂಡ ಅಕಲ್ನನೆ ಒಂಜಿ ರೂಲ್ಸ್ ರೆಗ್ಯುಲೇಷನ್ ಇಪ್ಪುಂಡೈತೆ ಸೊ ಅಂಚಾದೀತ ನಮ್ಮ ಆ ಕಾಲೇಜಿಗೆ ಪಂದು ಪೊಕ್ಕಡೆ ಎನಡ್ದಾತದ ಪ್ರಾಬ್ಲಮ್ ಆಪಿನಿ ಮುಡ್ಚಿ ಪಂದು ಯಾನು ಕಾಲೇಜ್ ನೇಮ್ ಪನ್ಪುಜಿ ಬಟ್ ಈತ್ ಪಂತ ಕುಡ್ಲಡೆ ಯಾನು ವರ್ಕ್ ಮನ್ಪುನು PUC ಕಾಲೇಜ್ PUCದ ಜೋಕ್ಲೆ ಕಲ್ಪ ಒಂದಿಲ್ಲ. ನೆಡ್ದುಂಬಿ ಯಾನು ಉಡುಪಿಡೆ ವರ್ಕ್ ಬಂತು ಅಂತ ಅವಲ್ಲ ಒಂಜಿ ಕಾಲೇಜ್ ಕುಡ್ಲ ಕೈತಲ ಆಪುಣತ್ತ ಅಂದ್ ಎಂಗುಲೊಂಜಿ ಎಂಚ ಬಣ್ಣ ಮಧ್ಯಡುಲ್ಲ ಕೈಕಂಬದ ಕುಲ್ ಆಮೇಟು ಕುಡ್ಲಲ ಒಂಜಿ 1 hour ಬೋಡು ಈ ಮೆಟ್ಟು ಒಂಜಿ ಮುಡುಬಿದ್ರೆ ಕಾರ್ಕಲ ಅಂಚಿ ಅಂಡಲ ಎಂಕ್ಲೆ 1 hour ಬೋಡು ಜರ್ನಿ ಆತುಂಡು ಎಂಕಲ ಸೊ ಅಂಚದ ಎಂಕ್ಲಿಗೆ 1 hour ಆಪು ಅಂಚಿಡ್ದು ಇಂಚಿಡ್ದು ಸೇಮ್ ಅಂಚ ಕೈತಲ್ಲ ತೊಂದರೆ ಇಂಚಿ ಅವೇ ಉಡುಪಿ ಮಾತಾಡಿ ಎಂಕ್ಲಿಗೆ 2 hours ಜರ್ನಿ ಉಂಡು. ರವೀಂದ್ರ ಎನ್ನ ಆಟೋ ಅಂದೆ ಓಕೆ ಆಟೋ ರಿಕ್ಷಾ ವರ್ಕ್ ಮನ್ಪುನ ಗುಡ್ ಎಡ್ಡಬೇಲೆ ಏರ್ ಮಾತ ಹೊಸ ವ್ಯೂವರ್ಸ್ ಆದಿತ್ತಣ್ಣ ಹಾಯ್ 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 ನಮಸ್ತೆ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ವೆಲ್ಕಮ್ ನಿಕ್ಲೆಗ್ ಏರ್ ಮಾತ ವ್ಯೂ ಮಂತೊಂದುಲ್ಲರು ಸಬ್ಸ್ಕ್ರೈಬ್ ಮಂದಿಚಾರು ಪ್ಲೀಸ್ ಪೂದು ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಎನ್ನ ಒಂಜಿ ಜಾನಡು ಸ್ಟಾರ್ಟ್ ಆತೀನಿ ಎನ್ನ ಯೂಟ್ಯೂಬ್ ಚಾನಲ್ ಇತ್ತೆ ಒಂತೆ ಗ್ರೋತುಡು ಉಂಡು ಆತೆ ಪಂಡ ಕಂಟಿನ್ಯೂಸ್ ಯಾನು ಪಾಡೊಂದು ಜೊತೆ ವೀಡಿಯೋಸ್ ವ್ಲಾಗ್ಸ್ ಆವಡ್ ಅಂಚ ಅದಕ್ಕೋಸ್ಕರ ಇತ್ತೆ ಪೂರ ಎಫರ್ಟ್ ಪಾಡ್ದೆ ಯಾನು ಯೂಟ್ಯೂಬ್ ಚಾನಲ್ಗೆ ಇತ್ತೆ ಮಸ್ತ್ ಎಫರ್ಟ್ ಪಾಡೊಂದಿಲ್ಲ ದಯಪಂಡ ಅಟ್ಲೀಸ್ಟ್ 1 year ಆನಾಗ ಒಂಜಿ ಮಾನಿಟೈಸ್ ಆವಡ್ ಪನ್ಪುನ ಜಾನಡು ಸ್ಟಾರ್ಟ್ ಮಾಡ್ತೀನಿ. ಸೊ ನಾನು ಜಾನ್ವರಿ ಬರ್ರೆ ಆಂಡ್ ತುಲೆ ಅಂಚ ಬೊಕ ಏರ್ ಮಾತಾ ಪುಸ ವ್ಯೂವರ್ಸ್ ಆದಿತ್ತಣ್ಣ ಕನ್ನಡದ ಆದಿತ್ತಣ್ಣ ನೀವು ಕನ್ನಡದ ವ್ಯೂವರ್ಸ್ ಆಗಿದ್ದರೆ ಅಥವಾ ಹಿಂದಿದು ವ್ಯೂವರ್ಸ್ ಆಗಿದ್ದರೆ ನೀವು ಮಾತಾಡ್ಬೋದು ಈ ನನ್ನ ಯೂಟ್ಯೂಬ್ ಚಾನಲಲ್ಲಿ. ರವೀಂದ್ರ ಕೈಕಂಬ ಬತ್ತಿತ್ತೆ ಅಂದೆ ಕೈಕಂಬ ಬತ್ತಿತ್ತಾರ ಓಕೆ ಗುಡ್ ಕೈಕಂಬ ಪಂಡ ಹಿತ್ತೆ ಕೈಕಂಬ ಪೂರ ವಿಚಿತ್ರ ಅದು ಹೋತುಂಡು ಕೈಕಂಬ ಪಂಡ ಮೇನ್ ರೋಡ್ ಮಂತೊಂದುಲ್ಲೆ ರಂಚ ಬ್ಯಾಂಗ್ಳೂರ್ ಲಾಗ್ಸ್ ಹಾಯ್ ಹಾಯ್ ಬ್ಯಾಂಗ್ಳೂರಿನವರು ಆಗಿದ್ದರೂ ಕೂಡ ಪರವಾಗಿಲ್ಲ ನೀವು ಕನ್ನಡದಲ್ಲೂ ಕೂಡ ಮಾತಾಡ್ಬೋದು. ಹೇಗಿದ್ದೀರಾ? ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ದರೆ ಮಾತಾಡಿ ನಮ್ಮ ಲೈವಲ್ಲಿ. ಹೌ ಆರ್ ಯು? ಐ ಆಮ್ ಫೈನ್. ಆಮೇಲೆ ಜೋಕುಲು ಗೊಬ್ಬೊಂದುಲ್ಲೆ ತೋಜುಂಡ ಇಜ್ಜನಿಕ್ಲೆಗೆ ತುಲೆ ಮುಲ್ಪ ಜೋಕುಲು ಗೊಬ್ಬೊಂದುಲ್ಲೇರೆ ಮೋಸ್ಟ್ ಎನ್ನ ಯೂಟ್ಯೂಬ್ ಚಾನೆಲ್ ಡಕ್ಲಿನ್ ಯಾನು ತೊಚ್ಪದೆ ಮುರಂದ ಮತ ಸೊ ಅಂಚ ಕುಲೀನ ಗೊತ್ತುಂಡೆ ಅಲ್ಪಡ್ದು ಗೊಬ್ಬೊಂದು ಏನು ಕಲ್ಕೊಂದುಲ್ಲೇರು